ಇಲ್ಲವೋ ಎನ್ನ ಕಂಡನಿ ಮೊರಣಿಯಾನು ಶಾಪಿಂಗ್ ಒಂಜಿ 30 ರಿಯಲ್ಗೆ ಎನ್ನಿಕ್ ಕುಂಬಳದ ದಶಮಂತರತ ಇನಿ ತೂಲಿ 5 ರಿಯಲ್ ಇರಡ ಎಂಚ ಪೀಂಕವೆ ಪಂದು. ಓಕೆ ಓಕೆ ಯಾನು 4 ಗಂಟೆ ಕೊಟ್ಟು ಬರ್ಪೇವೆ ಅಡೆ ಬತ್ತದ ನೀರೇ ಕಾಲ್ ಮಾಡ್ಪೆ. ಓಕೆ ಬಾಯ್ ಅಣ್ಣ. ನಮ್ಮ ಕುರಿ ಬತ್ತು ಮುಂದೇನೆ ಎಲ್ಲ ಬಿನ್ನೇರ್ ಬರೋದಿಲ್ಲ ರೈತ ಜ್ಯೂಸ್ ದೀತ ನೋ ಕಂಡನಿ ನೋ ಬೊಕದಾದ ನಿಕ್ಕೇನ ಬಯಕೆ ಮಾಡೋದಿಲ್ಲ ರೈತ ಜ್ಯೂಸ್ ಹೊಟ್ಟೆ ಬರೋದಿಲ್ಲ. ಒಂದು ಜ್ಯೂಸ್ ಅತ್ತು ಮೈ ಡಿಯರ್ ಕಂಡನಿ ಒಂದಿನ ಸೋಲು ಹುಷಾರಲ್ಲ ತಮ್ಮರೆ ದಾದಾತ ನಿಕ್ಕೇನ ಮಾರ್ಗ ಬಾತಿರೋದಿಲ್ಲ ఒక ಸೋಲು ಗೀಲು ಬರೋದು ಮಂಡೆ ನೀ ಪೆಟ್ಟಾತದ ಯಾನಿರಗಿತ್ತ ಎಕ್ಸ್ಪ್ಲೇನ್ ಮನ್ಪೋಕೇನ್ಲಿ ಯಾನಿನಿ ಒಂಜಿ ಚಾಲೆಂಜ್ ಇರಗ ಯಾನ್ ಒಂಜಿ ಚಾಲೆಂಜ್ ಮನ್ಪುನ ಎಡ್ಡೆ ಮೂಡುಡುಲ್ಲ ಚಾಲೆಂಜ್ ಈ ಸೊಡ್ಡ ನಿನ್ನ ಹೇ ಪಾಕಡೆ ಜಿಂಡ ಬಾಯಿ ಬರ್ತಿನ ವಾತಿರೋದು ಬೇಲೆಜ್ಜ ನಿಕ್ಕದಲ್ಲ ಹೋಮರ ಹಿಂಗದ ಪಿದಡ್ರಂಡಿ ಏನ ಪನ್ ಬೇಗ ಕೋಡಿಗೆ ಐಸತ್ತು ಜನಕಲ್ ಇಂಚನೆ ವಟ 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 ಅನ್ಪಿನ್ ಚಾಲೆಂಜ್ ಏನ ಬಂದು ಕೇನ್ಲಿ ಪೋಡುಂದೈಗಿರು ಚಾಲೆಂಜ ಎಂಚಿನ ಅಂಚಿನ ಮಾರ ನಿನ್ನ ಚಾಲೆಂಜ್ ಪನ್ಪುಕ 5 ರಿಯಲ್ ಬಿಟ್ಟು 5 ರಿಯಲ್ ಬೆಟ್ಟ ಬೊಕ್ಕ ನಿಕ್ಕ ಮಂಡೆ ಪೆಟ್ಟ ಬೆಟ್ಟಲೇಜಿ ಗಿಟ್ಲೇಜಿ ಪೋಂಜಿ ಕೂಡ ಏನ 5 ರಿಯಲ್ ದಾದ ಇರೆ ಪೋಡಿಗಂಡ ಪೋಲೆ ಮಾರೆ ಬೆಟ್ಟಲ ಬರ್ಚಿ ದಾಲ ಬರ್ಚಿ ಪೋಡ್ನಾಗ್ಲಿ ಇಂಚನೆ ಬಾತಿಯರು ಏನನ ಒಂಜಿ ಸ್ಕೆಚ್ ಮಂದು ಇತ್ತೆ ನಾಪುಜಿ ಬಂಡೆಡ ಯಾನು ಕೆಟ್ಟಿ ಸಾಯಿಲದ ನಮ ಕೆಟ್ಟರೆ ಬಲ್ಲಿ ಅವು ದಾದ ಬಂದು ತೂಕ ಏನ ಬೆಟ್ಟು ಎಂಚಿನ ಬೆಟ್ಟು ಬೆಟ್ಟೇನಂದನ್ಪೆ ಇತ್ತ 5 ರಿಯಲ್ ಬೆಟ್ 50 100 ರಿಯಲ್ ಕೊರ್ಪ 100 ರಿಯಲ್ ಬೆಟ್ ಯಪ್ಪ 100 ರಿಯಲ್ ಬೊರ್ಚಾನ್ ಇನ್ ಕೇಸ್ ಮೌಲ್ವಿನ್ನಾಯೋಡ ತಿಂಗುಲಂಡು ನಟು ತಿನ್ನೋಡ ತಿಂಗುಲಂಡ ಗಂಗರ ಬರ್ದೆಲ್ಲ ಕಾಸು ಪುಜಿ ಒಡೆ ಒಪ್ಪಿನಿ ಗಡಿ ಗಡಿ 5 ರಿಯಲ್ ಕೋಡಿಗಣ್ಣ ಆಂಡಲ 5 ರಿಯಲ್ ಯಾನಿ ಕೊರಡಂದ ಇಚ್ಚಿ ದೇಪಂಡೆ 100% ಉಂಡು ಗೆಂದು ನೆಚ್ ತಾನು ಗೆಂದು ಮೆನ್ ವಿಲ್ ಬಿ ಮೆನ್ ತೂಕ ಮೆನ್ ವಿಲ್ ಬಿ ಮೆನ್ ಅತ್ತ ನಮ್ಮ ಸ್ತ್ರೀ ಶಕ್ತಿ ಪವರ ಬಂದು ರೆಡಿಯಾ ಡನ್ ಮುಲ್ಪ ಏತ್ ಗ್ಲಾಸ್ ಉಂಡು ಆಜಿ ಗ್ಲಾಸ್ ಅవి ಇರ್ಬನೋಡ ಅవి ಇಂಕ್ಲ ಗೊತ್ತುಂಡು ಬಕ್ಕದಾದ ಇತ್ತ ಏನ ನಾನು ಈ ಮೂಜಿ ಗ್ಲಾಸಿನ ಪರೋಡ ಇತ್ತ ಪರ್ದ ಕಾಲಿ ಮಲ್ಪ ಪರೋಡ ಇಂಕ್ಲೆ ಈ ಇರ್ನಲ ಕ್ಯಾನ್ ಪೊಟ್ಟು ಚಾಲೆಂಜ್ ಮಾಡ್ರಿ ಇಂಕ್ ಇರ್ಲಕ ಪೊಟ್ಟಿಷ್ಟ ಯಾಂದಿವಡ ಗ್ಲಾಸ್ ಲೈನ್ ದೀಪಿನ ಅವ ಯಾವನ್ ಪಿಚ್ಚೆ ಕೊರು ಇಂಚ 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 ದೀನ ಹಲೋ ಇರುಂಚೂರು ಚಾಲೆಂಜ್ ಬಾಳೊಂದಿಪ್ಪು ನಾನು ಚಾಲೆಂಜಿದಲ್ಲಿಗೆ ಗೊತ್ತು ಜೇನ ಅನ್ಬಿಡ ಒಂದು ಬಾಯಿ ಗೊತ್ತಿಲ್ಲಕ ಬಂತು ಯಾನ್ ಇರ್ನಲಕ ಒಟ್ರಾಶತ್ ನಮ್ಮಂಚೂರು ತಿಂಕ್ ಮಂತದ ಮನ್ಪೋ ಏನು ಮಾತು ಬೆಳ್ಳಿ ಮೌನ ಬಂಗಾರ ನಮ್ಮ ಮೌನಡಿತ್ತಿನ ನೀಯೋ ಬಂಗಾರ ಈತನೆಟ್ಟು ಏತ್ ಗ್ಲಾಸ್ ಉಂಡು ಮಂಡೆ ಪೆಟ್ಟ ಮಾರ ಯಾಕಡೋರ ಬಂಡೆ ಆಜಿ ಗ್ಲಾಸ್ ಅನ್ನು ಕುಡಾವೇನೆ ದಾಯ್ಕೆ ಅಂದೈಟ್ ಫುಲ್ ಏತುಂಡು ಖಾಲಿ ಏತುಂಡು ಮೂಜಿ ಖಾಲಿ ಮೂಜಿ ಫುಲ್ಲು ಇತ್ತೈರು ನೆಟ್ ಎಂಚ ಮನ್ಪೊಡು ಬಂಡ ಒಂಜಿ ಫುಲ್ ಒಂಜಿ ಖಾಲಿ ಒಂಜಿ ಫುಲ್ ಒಂಜಿ ಖಾಲಿ ಒಂಜಿ ಫುಲ್ ಒಂಜಿ ಖಾಲಿ ಮಲ್ತ ಎರೆಂಜಿ ಮನ್ಪೊ ಆತೇನ ಒಂದ್ ನಿಮಿಷ ಯಾನ್ ಫುಲ್ ವಿಷಯ ಬಂತಜಿ ಓಣ್ಲ ಒಂಜಿ ಗ್ಲಾಸ್ ಚಾಯ್ಸ್ ಮನ್ಪೆರೆ ಒರಾನೆ ಒಂಜೇ ಗ್ಲಾಸ್ ಒಂಜೇ ಗ್ಲಾಸ್ ತೆಪ್ಪೆರೆ ಒಂಜೇ ಕೈ ಯೂಸ್ ಮನ್ಪೆರೆ ಒಂಜೇ ಸಲ ಚಾನ್ಸ್ ಗಡಿ ಗಡಿ ಚೇಂಜ್ ಮನ್ಪುಲಕ ಪೊಟ್ಟು ಐಡಿಯಾ ಫಸ್ಟ್ ಮೊಲೆಗೂ ಗೊತ್ತುಂಡ ಈ ಮಂತ್ ತೋಜ ಉಂದಿತ ಚಾಲೆಂಜ್ ಆನ್ ಬಾರ್ದಿನ ಈರ್ ಬಾಡೊಂದು ನಿಪುನ ಅತಿಯಕ್ಕೂ ಗೊತ್ತುಂಡು ಒಂದು ಮತ್ತ ದಾದ ಒಂದು ಹಿಂದಿನ ಮಲ್ಲ ಪೂರ ಚಾಲೆಂಜ್ ನೆಗ್ಲ ಅಕ್ಸೆಪ್ಟ್ ಮಂದ ಒಂದು ಸಿಲ್ಲಿ ಚಾಲೆಂಜ್ ಪೂರ ನಮಕ್ ಪೂರ ದಾದ ಇಂಚಿನ ಮಲ್ಲ ಚಾಲೆಂಜ್ ಮಂದ ಅಲೋ
ಪರ್ರೆಗೆ ಬನ್ನತ್ತು ಯಾನ ಮಂತೋಜರೆ ಬನ್ನಿ ಇತ್ತೆ ಯಾನ್ ಒಂಜೇ ಕೈ ಯೂಸ್ ಮಂತ್ ಒಂಜೇ ಗ್ಲಾಸ್ ಯೂಸ್ ಮಂತ್ ಒಂಜಿ ಫುಲ್ ಒಂಜಿ ಖಾಲಿ ಒಂಜಿ ಫುಲ್ ಒಂಜಿ ಖಾಲಿ ಒಂಜಿ ಫುಲ್ ಒಂಜಿ ಖಾಲಿ ಮಂತಂಡ ಈರೆಂಕ್ 50 ರಿಯಲ್ ಕೊರ್ಪಾರ ಕೊರ್ಪ ಡನ್ ಒಂದುವೇ ಪಾತೆರತ ಡನ್ ಒಂಜಿ ನಿಮಿಷ ಮೊಬೈಲ್ ಯೂಸ್ ಮಾಡ್ತು ಯೂಟ್ಯೂಬ್ ಒಂಜಿ ನಿಮಿಷ ಎಂಕ್ ಪ್ರೂಫ್ ಬೋರ್ಡ್ ಪ್ರೂಫ್ ಸೆಲ್ಫಿ ಕ್ಯಾಮರಾ ಓ ದೇವರೇ ಇತ್ತೆ ಬನ್ನಿ ಯಾನ್ ಒಂಜಿ ಫುಲ್ ಒಂಜಿ ಖಾಲಿ ಒಂಜಿ ಫುಲ್ ಒಂಜಿ ಖಾಲಿ ಒಂಜಿ ಫುಲ್ ಒಂಜಿ ಖಾಲಿ ಇಂದೇನ್ ಒಂಜಿ ಕೈ ಯೂಸ್ ಮಂತದ್ ಅಂಡ್ ಒಂಜಿ ಗ್ಲಾಸ್ ಯೂಸ್ ಮಂತದ್ ಮಂತೆಡ ಈರೆಂಕ್ 5 ರಿಯಲ್ ಕೊರ್ಪರತ ಓಕೆ 5 ರಿಯಲ್ ಕೊರ್ಪ ತುಕ ಮಂತ್ ತೋಜ ಪಕ್ಕಡೆ ಪಕ್ಕ ನೋಡಿ ವೀಕ್ಷಕರೇ ಇದಕ್ಕೆ ನೀವೇ ಸಾಕ್ಷಿ ಏನ ಮಾರ ಪೇಪರ್ ಬಿನಿ ಪಾಡುವ ಈ ವಿಡಿಯೋನ ಡನಿಪ್ಪಡು ಡಿಲೀಟ್ ಆಪಿನ ಚಾನ್ಸ್ ಉಂಟು ರೆಡಿಯಾ ಓಕೆ ರೆಡಿ 5 ರಿಯಲ್ ರೆಡಿ ಉಂಡಾ 5 ರಿಯಲ್ ಕೊರ್ಕ ಮಾರೆ ಕಮ್ಮಿ ಝೂಮ್ ತುಲೆ ಒಂದೇ ಕೈ ಓಕೆ ಒಂಜೇ ಗ್ಲಾಸ್ ಓಕೆ ಒಂಜೇ ಗ್ಲಾಸ್ ಓಕೆ ಒಂದೇ ಗ್ಲಾಸ್ ಯೂಸ್ ಮಂತೆ ತೆಲ್ಪು ನೆನಕಿ ಒಂಜಿ ನಿಮಿಷ ಇತ್ತೆ ತುಲೆ ಒಂಜಿ ಫುಲ್ ಒಂಜಿ ಖಾಲಿ ಒಂಜಿ ಫುಲ್ ಒಂಜಿ ಖಾಲಿ ಒಂಜಿ ಫುಲ್ ಒಂಜಿ ಖಾಲಿ ಓನ್ಲಿ 50 ರಿಯಾಲ್ 5 ರಿಯಲ್